Hare Ram, Hare Krishna. Welcome back to our YouTube channel. ಇನಿ ವಿನೀಶ್ ಸ್ಕೂಲ್ಗೆ ಪೋತೆ ಸ್ಕೂಲಿಡ್ದು ಕಾಲ್ ಬತ್ತಂಡು ಇತ್ತೆ ವಿನೀಶಿಗೆ ಹುಷಾರಿಜ್ಜಿಗೆ ಸೊ ಅಲ್ತೊಂದು ಪೋರೆಗ್ ಕಾಲ್ ಬತ್ತಂಡು ಕೋಡೆನೆ ಆಯೆ ತರೆನಾಯ್ಡು ಅಂಚ ಪಣೊಂತಿತ್ತ ಹುಷಾರಿಜ್ಜಿ ಪಣೊಂತಿತ್ತ ಬಟ್ ಇನಿ ಎಕ್ಸಾಮ್ ಆಯನಕ್ ಆಯ ಸ್ಕೂಲ್ಗೆ ಪೋತಾ ಸೊ ಅಲ್ಪರ್ದು ಕಾಲ್ ಬತ್ತಂಡೆ ಇನಿ ಆ್ಯಕ್ಚುಲಿ 2 ಎಕ್ಸಾಮ್ ಇತ್ತಂಡು ಬೊಲ್ಚರೆ ಬೊಕ್ಕ ಮಧ್ಯಾಹ್ನ ಬೊಕ್ಕ ಒಂಜಿ ಎಕ್ಸಾಮ್ ಇತ್ತಂಡು ಇತ್ತೆ ಕಾಲ್ ಬತ್ತಂಡು ಇತ್ತೆ ಏನು ಪಿದಾರ್ದೆ ಸ್ಕೂಲಿಗೆ ಪೋರೆಗ್ ಒಲ್ತೊಂದು ಬರ್ರೆಗ್ ಆ್ಯಕ್ಚುಲಿ ಎಂಕಲ್ನ ಸ್ಕೂಟಿ ಏನು ಕಾಲ್ ಅಂತದೆ ಕಾಲ್ ಮಲ್ತೆ ಇತ್ತೆ ಬರ್ಪೆರ್ಗರೆ ಸೊ ಬರ್ತೆರು ತೂಲೆ ವಿನೀಶ್ನ ಸ್ಕೂಲ್ ಹಿಡ್ದು ಕಾಲ್ ಬತ್ತಿತ್ತಂಡು ಏನು ಪೋತ್ ಬರ್ತೆ. ಹಾಯ್ ಫ್ರೆಂಡ್ಸ್, ಇನಿ ಮಾತ ಗರ್ಲ್ಸಿಗೂ ಲೇಡೀಸಿಗ್ಲ ಒಂಜಿ ವಿಷಯ ಪಂಡ್ರೆಗಿತ್ತಂಡು ನಮ್ಮ ಪೀರಿಯಡ್ಸ್ ಪಂಟ್ ಬಂದಾಗ ರೆಗ್ಯುಲರ್ ಪೀರಿಯಡ್ಸ್ ಪ್ಯಾಂಟ್ ಯೂಸ್ ಮಲ್ಪುವ ಕಾಮನ್ ಆತ್ ಐಟ್ ನಮಕ್ ರ್ಯಾಷಸ್ ಇಚ್ಚಿನೆಸ್ ಅನ್ಕಂಫರ್ಟೇಬಲ್ ಫೀಲ್ ಆಪುಂಡು ಎಂಕಲ ಅವ್ವೆ ಅವಂತಿತ್ತಂಡು ಐಕ್ ಎನ್ನ ಫ್ರೆಂಡ್ ಎವರ್ ಯೂದ ಓವರ್ ನೈಟ್ ಪೀರಿಯಡ್ ಪ್ಯಾಂಟೀಸ್ ಸಜೆಸ್ಟ್ ಮಲ್ತಾಳು ಹೈಯರ್ ಅಬ್ಸಾರ್ಪ್ಷನ್ ಆತೆ ಆತ್ 360 ಆಂಟಿ ಲೀಕ್ ಕವರೇಜ್ ಲ ಕೊರ್ಪುಂಡು ಒಂದು 100% ಸ್ಟೇನ್ ಪ್ರೊಟೆಕ್ಷನ್ ಕೊರ್ಪುಂಡು ಒಂದು ಈಸಿಲಿ ಪ್ಯಾಂಟ್ ಪಾಡುನ ಲೆಕ್ಕ ಈಸಿಲಿ ಯೂಸ್ ಮಾಡ್ಕೊಳ್ಳಿ ಬೊಕ್ಕ 12 hours ಪ್ರೊಟೆಕ್ಷನ್ ಲಾ ಉಂಡು ನೆತ್ತ ಅಬ್ಸಾರ್ಪ್ಷನ್ ಕೆಪಾಸಿಟಿ ಎಂಚ ಉಂಡು ಪಂಡ ನಮ್ಮ ಮೂಜಿ ರೆಗ್ಯುಲರ್ ಪ್ಯಾಡ್ಸ್ ಯೂಸ್ ಮಲ್ಪುನ ಬದಲು ಒಂಜಿ ಪೀರಿಯಡ್ ಪ್ಯಾಂಟ್ಸ್ ಯೂಸ್ ಮಲ್ಪುಂಡ ಯಾ ಉಂಡು ನೆತ್ತ ಫ್ಯಾಬ್ರಿಕ್ ಬ್ರೆಥೆಬಲ್ ಆದ ನಮಕ್ ರ್ಯಾಷಸ್ ಹಿಡ್ದು ಪ್ರೊಟೆಕ್ಷನ್ ಕೊರ್ಪುಂಡು ಸೊ ಒಂದು ಪ್ರಾಡಕ್ಟ್ ಆನ್ಲೈನ್ ಅಂಡ್ ಆಫ್ಲೈನ್ ಎರಡ್ಲ ಅವೈಲೇಬಲ್ ಉಂಡು ನೆತ್ತ ಅಮೆಜಾನ್ ಲಿಂಕ್ ಏನು ಡಿಸ್ಕ್ರಿಪ್ಷನ್ ಬಾಕ್ಸ್ ಪಾರ್ದಿಕ್ಕುವೆ ಸೊ ನಿಕುಲ್ನ ನೆಕ್ಸ್ಟ್ ಪೀರಿಯಡ್ಸಿಗೂ ಎವರ್ ಯೂದ ಓವರ್ ನೈಟ್ ಪೀರಿಯಡ್ ಪ್ಯಾಂಟೀಸ್ ಯೂಸ್ ಮಲ್ಪುಲೆ ಆಲ್ ನೈಟ್ ಟೆನ್ಷನ್ ಫ್ರೀ ಆದ ಚೆಪ್ಪುಲೆ. A few moments later. ಮುಟ್ಟುತ್ತಾ ವಿನೀಶ್ ಬತ್ತೆ ತೂಲೆ ಜೋರುಂಡ ಜ್ವರ ಎಕ್ಸಾಮ್ ಬರುತ್ತಿಜ್ಜ ಬ್ಯಾಕುಳ್ ಹೋಗು ಒಳಗು ಮೂರು ಹೊತ್ತು ತಗೊಳ್ಳಿ ಇದು ಮಧ್ಯಾಹ್ನ 3 ಹೊತ್ತು ತಗೊಳ್ಳಿ ಈಗ ಮತ್ತೆ ಜಾಗನ ತಲೆನೋವ ಈಗ ಟ್ಯಾಬ್ಲೆಟ್ ತೆಗೆದ್ರೆ ಸರಿ ಆಗ್ತದೆ ಆಯ್ತಾ. 1 hour later. ಸೊ ಫ್ರೆಂಡ್ಸ್ ಇತ್ತೆ ಎಂಕ್ ಒಂಜಿ ಸಾಂಬಾರ್ ಮಲ್ಪರೆಗುಂಡು ಸೊ ಐಕ್ ಏನು ಸಾಂಬಾರ್ಗ್ ಬಿದ್ದೈದ ತರಕಾರಿ ಪೂರ ಯೂಸ್ ಮಲ್ತೊಂದಿಜ್ಜಿ ಪೇಂಟೆಡ್ದು ಕೊನರ್ನ ತರಕಾರಿ ಯೂಸ್ ಮಲ್ತೊಂದಿಜ್ಜಿ ಎಂಕಲ್ನ ಗಾರ್ಡನ್ ಎಂಕಲ್ನ ತೋಟಡೆ ಕೆಲವೊಂಜಿ ತರಕಾರಿ ಏನು ಪಾಡ್ದಿತ್ತೆ ಅವೇನೆ ಏನು ಗೆತ್ತೊಂದುಳ್ಳೆ ಸೊ ಇತ್ತೆ ಅವು ಕೊಯ್ಯರೆ ಪೋವಂದುಳ್ಳೆ ವಾವ ತರಕಾರಿ ಎಂಕಲ್ನ ಇಲ್ಲಡ ಆತುಂಡು ಪಂಡ್ ನಿಂಕ್ಲೆಗ್ಲ ತೂನ ಲೆಕ್ಕ ಹಾಕೊಂಡತ್ತೆ ಸೊ ಐಕ್ ಏನು ಇನಿ ವಿಡಿಯೋ ಮಲ್ತೊಂದುಲ್ಲೆ ಸೊ ಬಲೆ ಪೋಯಿ ಬೇಗ ತರಕಾರಿ ಪೂರ ಕೊಯ್ತು ಒಂಜಿ ಸಾಂಬಾರ್ ಮಲ್ಪುಗ. ಸೊ ನಮ್ಮ ಮನೋಲಿದ ಚಪ್ಪರ ಮಲ್ತ ನಿಂಗ್ಲಿಗೆ ಮಾತ ಗೊತ್ತುಂಡತ್ತೆ ಇಂಕುಲು ಒಂಜಿ ವಿಡಿಯೋ ಮಲ್ತಿತ್ತ ಮನೋಲಿದ ಚಪ್ಪರದ ವಿಡಿಯೋ ಐಟ್ ಮನೋಲಿ ಆತುಂಡು ಬಲೆ ಅವು ಫಸ್ಟ್ ಕೊಯ್ಕ ಎತ್ತು ಮಲ್ಲ ಆತುಂಡು ತೂಲೆ ಮನೋಲಿ ಈತ ತಿಕ್ಕುಂಡು ತೂಲೆ ಈತ ತಿಕ್ಕುದುಂಡು ಮನೋಲಿ. ನೆಕ್ಸ್ಟ್ ನಮ್ಮಟ ಅಲಸಂಡೆ ಉಂಟು ಅಲಸಂಡೆ ಆತುಂಡು ಬಲೆ ಅವಳು ಪೋದು ತೂಕ ಏತ ತಿಕ್ಕುಂಡು ಪಂತ
ಮಸ್ತ್ ಆತಿಜ್ಜಿ ಉಲಾಯಿ ಒಂಜಿ 2-3 ಉಂಡು ಬಟ್ ಆವಂತುಂಡು ತುಲೆ ಕಿನ್ನೆ ಅಲಸಂಡೆ ನನ್ನ ಆಪುಂಡು. ತುಲೆ ಏತು ದಪ್ಪ ದಪ್ಪದ ಅಲಸಂಡೆ ಆತು ದೊಂಬು ಜಾಸ್ತಿ ಅವಂತುಂಡು ಬಲೆ ಪೋಯ್. ಮೂಲೊಂಜಿ ಬದನೆ ಆತುಂಡು ಗುಳ್ಳ ಬದನೆ ಮೂಲೊಂಜಿ ಕಿನ್ಯ ಆತುಂಡು. ಅವು ಇತ್ತೆಗ್ ಬೊಡ್ಚಿ ಇತ್ತೆ ಕೊಯ್ತಂಡು ಅವು ವೇಸ್ಟ್ ಆಪುಂಡು ಎಲ್ಲೆ ಮಲ್ಪೊಲಿ ಅತ್ತ ಕೊಯ್ತು ಅಂಚ. ಸೊ ಈ ಅಲಸಂಡೆ ಮನೊಲಿ ಉಂಡು ಎಂಕಲೆಗ್ ಒಂಜಿ ಸಾಂಬಾರ್ಗ್ ಯಾವು ಇತ್ತು. ಸೊ ಬಂದಿರಪ್ಪ ಎಂಕುಲು ಮುಳು ಪುದೀನ ಆತುಂಡು ಮಸ್ತ್ ಆತುಂಡು ಈ ಸತಿ. ಒಂದು ಟೊಮೆಟೊ ಆವಂತುಂಡು ಕಿನ್ನೆ ಆವಂತುಂಡು ಟೊಮೆಟೊ. ಬೊಕ್ಕ ಮೂಲು ಮೆಣಸು ಆತುಂಡು ಉಂದುಲಾತೆ ಕೊಯ್ಕನಮ 4 ಮೆಣಸು ಆತುಂಡು. ಉಲ್ಲಾತುಂಡು ಅನಲ ಉಂಡು. ಸೌತೆ ಪಾಡ್ದೆ ಪೀರೆ ಅವಳೊಂಜಿ ಆತುಂಡು ಸೌತೆ ಆತಿಜ್ಜಿ. ಸೊ ಅವಿನ ಪೂರ ಬೊಕ್ಕ ತೂಕನಮ. ನಿಂಕ್ಲೆಗ್ ಒಂಜಿ ಪನ್ಪೆಯಾನ ಇಲ್ಲಡು ಮಲ್ತಿನ ತರಕಾರಿ ಉಂಡತ್ತೆ ಅವು ಆರ್ಗ್ಯಾನಿಕ್ ಆದ್ ದಾಲ ಕೆಮಿಕಲ್ ಪೂರ ಪಾಡಂತೆ ಮಲ್ತಿನ ತರಕಾರಿ ಮಸ್ತ್ ಜೀವಕ್ಕೆ ಎಡ್ಡೆ. ಪಿದ್ದೀತ ತರಕಾರಿ ಪೂರ ಮಸ್ತ್ ಆರ್ಗ್ಯಾನಿಕ್ ಆತಿಪ್ಪುಜ್ಜಿ ಅವು ಕೆಮಿಕಲ್ ಪೂರ ಪಾಡ್ದು ಮಲ್ಪುವೆರು. ಸೊ ಇಲ್ಲಡು ಮಲ್ತಿನ ತರಕಾರಿ ನಮ್ಮ ಆಯ್ನಾತ್ ಜಾಸ್ತಿ ಪ್ರಿಫರೆನ್ಸ್ ಕೊಳ್ಕ ಐಕ್ ನಮ್ಮ ಇಲ್ಲಡು ಒಂಜೊಂಜಿ 2 ಬಗೆ ತರಕಾರಿ ಮಲ್ತುಂಡ ಒಂಜಿ ವಾರಕ್ಕೂ ಒಂಜಿ ದಿನ ಅಂಡಲ ಎಂಕ್ಲೆಗ್ ಒಂಜಿ ಎಡ್ಡೆ ಹೆಲ್ತಿ ಆತಿನ ತರಕಾರಿ ತಿಕ್ಕುಂಡು. ತುಲೆ ಏನು ಅಲಸಂಡೆ ಸೌತೆ ಬೊಕ್ಕ ಬದನೆ ಅವು ಪೂರ ಮಲ್ತೆ ಅವು ಪೂರ ಎಂಕ್ 10 ರೂಪಾಯಿದ ಬೀಜಡಿ ಏನು ಪಾಡ್ದಿನ ಬದನೆ ಏನು 10 ರೂಪಾಯಿಡ್ಲ ಆತ್ ಪೇಂಟೆಡ್ ಕೊನರ್ತಿನ ಬದನೆ ಉಂಡತ್ತೆ ಐಟ್ ಬೀಜ ತಿಕ್ಕುಂಡತ್ತೆ ಅವು ತನ್ನಾತಿಗೆ ಅವು ಆತ್ನ. ಸೊ ಮೆಣಸು ಮುಂಚಿ ಟೊಮೆಟೊ ಪೂರ ಏನು ಪೇಂಟೆಡ್ ಕೊನರ್ತ್ನ ಆತ್ ಬೀಜ ಅಂಚ ಎಂಕ್ಲೆಗ್ ಅಂಚ ಆತಿಜ್ಜಿ ಪಂಡ ಒಂಜಿ 10 ರೂಪಾಯಿದ ಬೀಜ ಕೊನಲೆ ಇಲ್ಲಗ್ ಜಾಗ ಇಜ್ಜಿ ಪಂಡ ಟ್ಯಾರೆಸ್ಡ್ ಮಲ್ಪೊಲಿ ತರಕಾರಿ ಪೂರ ಎಡ್ಡೆ ಆಪುಂಡು. ಇಲ್ಲಡು ಒಂಜಿ ಕೊತ್ತಂಬರಿ ಸೊಪ್ಪು ಪುದೀನ ಅವು ಪೂರ ಈಸಿಲಿ ಆಪುಂಡು ಅವು. ಸೊ ಅಂಚ ಪನೊಂತು ಈ ವಿಡಿಯೋನು ಮುಲ್ಪನೆ ಎಂಡ್ ಮಲ್ತೊಂದುಲ್ಲೆ. ಸೊ ನನ್ನ ನೆಕ್ಸ್ಟ್ ವಿಡಿಯೋಡ್ ತಿಕ್ಕಗ ಬಾಯ್.